ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/12/23. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕುಲೆ ತಮ್ಮ ಸೌಭಾಗ್ಯ ಮಲ್ತೊನೊಡು ಪಂಡಿತ್ತಂಡ ಈಶ್ವರ್ಯ ಸೇವೆಡ್ನು ಉಪಯೋಗ ಮಲ್ಪುಲೆ. ಮಾತೇರು ಕನ್ಯೆರೆಗ್ ಬಾಬನ ಮಿತ್ತು ಬಲಿಹಾರಿ ಆಪುನ ಉತ್ಸಾಹ ಉಪ್ಪುಂಡು. ಶಿವಶಕ್ತಿಯರೇ ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪೆರೆ ಸಾಧ್ಯ. ಪ್ರಶ್ನೆ: ಮಾತಾ ಕನ್ಯೆರೆಗ್ ಬಾಬನ ವಾ ಶುಭ ಸಲಹೆನು ಕೊರ್ಪೆರು? ಉತ್ತರ: ಹೇ ಕನ್ಯೆರೆ, ನಿಕುಲಿತ್ತೆ ಚಮತ್ಕಾರ ಮಲ್ತು ತೊಜ್ಪಲೆ. ನಿಕುಲು ಮಮ್ಮನ ಸಮಾನಾವಡು. ಇತ್ತೆ ನಿಕುಲು ಲೋಕ ಮರ್ಯಾದೆನು ಬುಡ್ದು ಬುಡ್ಲೆ, ನಷ್ಟ ಮೋಹಿಯಾಲೆ. ಒಂಜಿ ವೇಳೆ ಆಧಾರ್ ಕನ್ಯೆಯಾಪರ ಪಂದಿತ್ತಂಡಲ ಸಹ ಕಲೆ ಬುರುಂಡು. ನಿಕುಲು ರಂಗ್ ರಂಗದ ಮಾಯಿರ್ದು ದೂರ ಉಪ್ಪೊಡಾಪುಂಡು. ನಿಕುಲು ಈಶ್ವರ್ಯ ಸೇವೆ ಮಲ್ತರಡ ಸಾವಿರಾರು ಜನಕುಲು ಪತ್ತದ ನಿಕುಲ್ನ ಚರಣಲೆಗ್ ಬೂರ್ವೆರು. ಓಂ ಶಾಂತಿ. ನಿಕುಲು ಶಿವಶಕ್ತಿಯರು ಉತ್ಸಾಹಡು ಉಪ್ಪುನಕುಲಾದುಲ್ಲರು. ಬಾಬಗ್ ಬಲಿಹಾರಿ ಆಪುನ ಉತ್ಸಾಹ ಬರೋಡು. ಇಂದೆಕ್ ಮಾಲಾಯ್ ಮೌಲಾಯಿ ಮಸ್ತಿ ಪಂಡ ಅಪಾರ ನಶೆ ಉಂಡು ಪಂದ್ ಪನೊಡಾಪುಂಡು. ಏರು ಏರು ಕುಲ್ದೆರು ಪಂದ್ ಬಾಬಾ ತೂಪೆರು. ವಾಸ್ತವಡು ತರಗತಿಡ್ ಇಂಚ ಕುಲ್ಲೋಡು. ಪ್ರತಿಯೊರಿಯನ ಕಡೆಕ್ಲ ಶಿಕ್ಷಕನ ದೃಷ್ಟಿ ಪೋಪುನಂಚೊಪ್ಪೊಡು. ಇಂದು ಎಂಚ ಸತ್ಸಂಗ ಆದ್ ಬುಡ್ಪುಂಡು. ಆಂಡ ಎಂಚಿನ ಮಲ್ಪುನಿ, ನಾಟಕದ ಪೂರ್ವ ನಿಶ್ಚಿತನೆ ಆದುಂಡು. ತರಗತಿಡ್ ನಂಬರ್ ವಾರ್ ಆದ್ ಕುಲ್ಲರೆ ಸಾಧ್ಯ ಇಜ್ಜಿ. ದೇಪಂಡ ಜೋಕುಲು ಮೋನೆ ತೂಯರೆ ಬಾಯಾರೊಂದುಲ್ಲೆರತ್ತೆ. ಅಂಚೆನೆ ಬಾಬಲ ಸಹ ಜೋಕುಲ್ನ ಮೋನೆನ್ ತೂಯರೆ ಇಷ್ಟ ಮಲ್ಪೆರು. ಎಂಚ ಜೋಕುಲು ಇಜ್ಜಂದಿತ್ತಂಡ ಇಲ್ಲಲ ಅಂಧಕಾರ ಪಂದ್ ತೆರಿವೆರು. ನಿಕುಲು ಜೋಕುಲು ಪ್ರಕಾಶ ಮಲ್ಪುನಕುಲಾದುಲ್ಲರು. ಭಾರತನಾತೆ ಅತ್ತಿ ಇಡೀ ಪ್ರಪಂಚಡು ಬೊಲ್ಪುನು ಕನಪುನಕುಲಾದುಲ್ಲರು. ಗೀತೆ: ಮಾತಾ ಓ ಮಾತಾ ಈರೇ ಭಾಗ್ಯ ವಿಧಾತ. ಓಂ ಶಾಂತಿ. ಈ ಗೀತೆ ನಿಕುಲ್ನ ಶಾಸ್ತ್ರವಾದುಂಡು. ಸರ್ವಶಾಸ್ತ್ರಮಯಿ ಶಿರೋಮಣಿ ಗೀತೆಯಾದುಂಡು. ಬೊಕ ಮಾತ ಶಾಸ್ತ್ರ ಮಹಾಭಾರತ, ರಾಮಾಯಣ, ಶಿವಪುರಾಣ, ವೇದ, ಉಪನಿಷತ್ತು ಇಂಚಿನವು ಮಾತಲ ಗೀತೆರ್ದೆ ಬೈದುಂಡು. ವಿಚಿತ್ರವಾದುಂಡತ್ತೆ. ಮೊಕುಲು ನಾಟಕದ ಪದ್ಯೊಲೆನ್ ಪಾಡುವೆರು. ಮೊಕುಲ್ನ ಕೈತಲ್ ಒವ್ವೆ ಶಾಸ್ತ್ರೊಡು ಇಜ್ಜಿ ಪಂದ್ ಮನುಷ್ಯರು ಪನ್ಪೆರು. ಆಂಡ ಈ ಶಾಸ್ತ್ರೊಡು ವಾ ಅರ್ಥಲ ಬರ್ಪುಂಡೋ ಐಡ್ದ್ ಮಾತ ವೇದ ಗ್ರಂಥ ಇಂಚಿನವು ಸಾರ ಬರ್ಪುಂಡು ಪಂದ್ ಎಂಕುಲು ಪನ್ಪ. ಇಂದು ಮಮ್ಮನ ಮಹಿಮೆಯಾದುಂಡು. ಮಾತೇರಂತು ಮಸ್ತ್ ಜನ ಉಲ್ಲೆರ್, ಆಂಡ ಈ ಜಗದಂಬೆ ಮುಖ್ಯವಾದುಲ್ಲೆರ್. ಸ್ವರ್ಗದ ಬಾಕಿಲ್ನ್ ಓಪನ್ ಮಲ್ಪುವೆರ್. ಕುಡ ಆರೇ ಸುರುತ ಜಗತ್ತುದ ಮಾಲೀಕ ಆಪೆರ್. ಆಯಿನೆಡ್ದಾವರ ಅವಶ್ಯವಾದ್ ಆ ಅಪ್ಪೆನ ಜೊತೆ ನಿಕುಲು ಜೋಕುಲ್ಲ ಉಪ್ಪುವರ್. ನಿಕುಲು ಮಾತಾ ಪಿತಾ ಇಂದು ಆರ್ನ ಮಹಿಮೆನೇ ಆದುಂಡು. ಶಿವಬಾಬನೇ ಮಾತಾ ಪಿತಾ ಪಂದ್ ಪನೊಡಾಪುಂಡು. ಭಾರತೊಡು ಜಗದಂಬೆಲಾ ಉಲ್ಲೆರ್, ಜಗತ್ಪಿತಲಾ ಉಲ್ಲೆರ್. ಆಂಡ ಬ್ರಹ್ಮಗ್ ಈತೊಂಜಿ ಪುದರ್ ಮಂದಿರಲು ಪೋಡುಂದಿಜ್ಜಿ. ಪಂಡ ಮಂದಿರಲು ಬೋಡುಂದಿಜ್ಜಿ. ಕೇವಲ ಅಜ್ಮೀರ್ಡ್ ಮಾತ್ರ ಬ್ರಹ್ಮ ಬಾಬನ ಮಂದಿರ ಪ್ರಸಿದ್ಧವಾದುಂಡು. ಅಲ್ಪ ಬ್ರಾಹ್ಮಣರು ಉಪ್ಪೆರು. ಬ್ರಾಹ್ಮಣೆರಡ ರಡ್ಡ್ ಪ್ರಕಾರದಕುಲು ಉಪ್ಪೆರು. ಸಾರಸಿದ್ಧರು ಬೊಕ್ಕ ಪುಷ್ಕರಣಿಲು. ಪುಷ್ಕರಣಿಡ್ ಉಪ್ಪುನಕಲೆಗ್ ಪುಷ್ಕರಣಿಲು ಪಂದ್ ಪನೊಡಾಪುಂಡು. ಆಂಡ ಬ್ರಾಹ್ಮಣೆರೆಗ್ ಗೊತ್ತಿಜ್ಜಿ. ಎಂಕುಲು ಬ್ರಹ್ಮ ಮುಖ ವಂಶಾವಳಿ ಆದುಲ್ಲ ಪಂದ್ ಪನ್ಪೆರು. ಜಗದಂಬನ ಪುದರಂತೂ ಮಸ್ತ್ ಪ್ರಸಿದ್ಧವಾದುಂಡು. ಬ್ರಹ್ಮನ್ ಈತೊಂಜಿ ತೆರಿಯೊಂದಿಜೆರ್. ಎರೆಗಾಂಡಲ ಮಸ್ತ್ ಕಾಸು ತಿಕ್ಕುಂಡ ಇಂದು ಸಾಧು ಸಂತೆರ್ನ ಕೃಪೆ ಪಂದ್ ತೆರಿವೆರು. ಈಶ್ವರನ ಕೃಪೆ ಪಂದ್ ತೆರಿಯುಜೆರು. ಎನ್ನ ವಿನಃ ಬೇತೇರ್ಲ ಕೃಪೆ ತೊಜ್ಪೆರೆ ಸಾಧ್ಯ ಇಜ್ಜಿ ಪಂದ್ ಬಾಬಾ ತೆರಿಪೆರು. ಯಾನಂತೂ ಸನ್ಯಾಸಿಲ್ನ ಮಹಿಮೆನು ಮಲ್ಪುವೆ. ಒಂಜಿ ವೇಳೆ ಈ ಸನ್ಯಾಸಿಲು ಪವಿತ್ರ ಆವಂದೆತ್ತೆರಡ ಭಾರತ ಪೊತುದು ಪೋದಿತ್ತುದು. ಆಂಡ ಸದ್ಗತಿದಾತ ಅಂತ್ ಒರಿ ಬಾಬನೇ ಆದುಲ್ಲೆರ್. ಮನುಷ್ಯರು ಮನುಷ್ಯರ್ನ ಸದ್ಗತಿ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಮಾತ ಸೀತೆಯರು ಶೋಕವಾಟಿಕೆಡ್ ಉಲ್ಲರ್ ಪಂದ್ ಬಾಬಾ ಇತ್ತೆನೇ ತೆರಿಪದೆರ್. ದುಃಖೊಡು ಶೋಕ ಅಂತೂ ಆಪುಂಡತ್ತೆ. ಕಾಯಿಲೆ ಇಂಚಿನವು ಬತ್ತುಂಡ ದುಃಖ ಆದುಪ್ಪುಂಡು ದಾನೆ. ವಿಚಾರ ಇಂಚಿನವು ನಡತೊಂದುಪ್ಪುಂಡು. ಎಂಕುಲು ಕಾಯಿಲೆಡೇ ಉಪ್ಪೊಡು ಪಂದಂತೂ ಪನ್ಪುಜ. ಗುಣ ಮಲ್ತೊನ್ರೆ ಪುರುಷಾರ್ಥ ಮಲ್ಪುವೆರ್. ಇಜ್ಜಿ ಪಂದಿತ್ತಂಡ ಮರ್ದ್ ಇಂಚಿನೆನ್ ದಾಯೆಗ್ ದೆತೊನುವೆರ್. ಇತ್ತೆ ಬಾಬಾ ತೆರಿಪೆರ್ ನಿಕುಲು ಜೋಕುಲೆನ್ ಈ ದುಃಖ ಕಾಯಿಲೆ ಇಂಚಿನೆಡ್ದ್ ಬುಡ್ಪಾದ್ ಉನ್ನತಿ ಮಲ್ಪುವೆ. ಮಾಯಾ ರಾವಣೆ ನಿಕಲೆಗ್ ದುಃಖ ಕೊರೊಂದುಲ್ಲೆ. ಎನನ್ ಸೃಷ್ಟಿದ ರಚಯಿತೆ ಪಂದ್ ಪನ್ಪೆರ್. ಭಗವಂತನೇ ದುಃಖ ಕೊರ್ರೆಗಾದ್ ಸೃಷ್ಟಿ ರಚನೆ ಮಲ್ಪುವೆರ್ ದಾನೆ ಪಂದ್ ಮಾತೆರ್ಲ ಪನ್ಪೆರ್. ಸ್ವರ್ಗಡು ಇಂಚ ಪನ್ಪೆರೆ. ಅಲ್ಪ ಮುಲ್ಪ ದುಃಖ ಉಂಡು. ಆಯಿನೆಡ್ದಾವರನೇ ಮನುಷ್ಯರು ಭಗವಂತಗ್ ಎಂಚಿನ ಆಂಡ್, ದುಃಖದ ಸೃಷ್ಟಿನ್ ದಾಯೆಗ್ ರಚನೆ ಮಲ್ತೆರ್. ಅರೆಗ್ ಬೊಕ್ಕ ಒವ್ವೆ ಕೆಲಸ ಇಜ್ಜಂಡೆ ಪನ್ಪೆರ್. ಆಂಡ ಬಾಬಾ ತೆರಿಪಾಯೆರ್ ಇಂದು ಸುಖ ದುಃಖ ಸೋಲು ಗೆಲುವುದ ಗೊಬ್ಬು ಮಲ್ತ್ದಿತ್ತ್ಂಡ್. ರಾಮ ಬೊಕ್ಕ ರಾವಣನ ಗೊಬ್ಬು ಭಾರತೊಡೇ ಉಂಡು. ಭಾರತದ ರಾವಣನೊಟ್ಟಿಗೆ ಸೋಪುನನೇ ಸೋಲು. ಕುಡ ರಾವಣನ ಮಿತ್ತ್ ಜಯ ಪಡೆಪುನನೇ ರಾಮಗ್ ಜೋಕುಲಾಪರ್. ರಾಮ ಪಂದ್ ಶಿವಬಾಬಾಗ್ ಪನೊಡಾಪುಂಡು. ತೆರಿಪಾಯೆರೆಗಾದ್ ರಾಮನ ಬೊಕ್ಕ ಶಿವನ ಪುದರ್ನ್ ದೆತೊನೊಡಾಪುಂಡು. ಶಿವಬಾಬಾ ಜೋಕುಲ್ನ ಮಾಲೀಕ ಅತ್ತ್ಂಡ ಒಡೆಯ ಆದುಲ್ಲೆರ್. ಆರ್ ನಿಕಲೆನ್ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪುವೆರ್. ಬಾಬಾನ ಆಸ್ತಿ ಸ್ವರ್ಗದ ಪ್ರಾಪ್ತಿಯಾದುಂಡು. ಕುಡ ಐಟ್ ಪದವಿಲಾ ಉಂಡು. ಆ ಸ್ವರ್ಗಡಂತೂ ದೇವತೆಲೇ ಉಪ್ಪುವೆರ್. ಐಡ್ದಾವರ ಸ್ವರ್ಗನ್ ರಚನೆ ಮಲ್ಪುನಕಲ್ನ ಮಹಿಮೆನ್ ಕೇನ್ಲೆ. ಭಾರತದ ಸೌಭಾಗ್ಯ ವಿಧಾತೆ ಈ ಜಗದಂಬೆನೇ ಆದುಲ್ಲೆರ್. ಅರೆನ್ ಏರ್ಲಾ ತೆರಿಯೊಂದಿಜೆರ್. ಅಂದಾಜಿಗಂತೂ ಮಸ್ತ್ ಜನ ಪೋಪೆರ್. ಈ ಬಾಬಾಲ ಸಹ ಮಸ್ತ್ ಸರಿ ಪೋತೆರ್. ಬಬುಲ್ನಾಥನ ಮಂದಿರ, ಲಕ್ಷ್ಮೀ-ನಾರಾಯಣನ ಮಂದಿರೊಲೆಗ್ ಮಸ್ತ್ ಸರಿ ಪೋದುಪ್ಪೆರ್. ಆಂಡ ಅಪಗ ಎಂಚಿನಲ ಗೊತ್ತಿಜ್ಜಂಡ್. ಏತೊಂಜಿ ಬುದ್ಧಿಹೀನ ಆದುಲ್ಲೆರ್. ಇತ್ತೆ ಯಾನ್ ಮೆರೆನ್ ಬ್ರಹ್ಮನ್ ಏತೊಂಜಿ ಬುದ್ಧಿವಂತ ಆದ್ ಮಲ್ತ್ದೆ. ಜಗದಂಬನ ಬಿರುದು ಭಾರತದ ಸೌಭಾಗ್ಯ ಮಾತೆ ಅತ್ತ್ಂಡ ಸೌಭಾಗ್ಯ ವಿಧಾತೆ ಪಂದ್ ಏತ್ ಮಲ್ಲಾದುಂಡು. ನಿಕುಲು ಇತ್ತೆ ಅಂಬಾಜಿ ಮಂದಿರೊಗುಲ ಪೋದು ಸರ್ವಿಸ್ ಮಲ್ಪೊಡು. ಜಗದಂಬನ 84 ಜನ್ಮದ ಜೀವನ ಕತೆನ್ಲ ತೆರಿಪಾವೊಡು. ಬೋಡ್ತಿನಾತ್ ಮಂದಿರೊಲುಂಡು. ಮಮ್ಮನ ಈ ಚಿತ್ರೊನು ಅಕುಲು ಒಪ್ಪುಜೆರ್. ಆ ಅಂಬಾಜಿ ಮೂರ್ತಿದ ಬಗ್ಗೆಲ ತೆರಿಪಾಲೆ. ಈ ಗೀತೆನ್ ದೆತೊಂದು ಪೋಲೆ. ಈ ಗೀತೆನೇ ನಿಕಲ್ನ ಸತ್ಯ ಗೀತೆಯಾದುಂಡು. ನಿಕುಲು ಮಲ್ಪೊಡಾಪುನ ಸೇವೆಯಂತೂ ಮಸ್ತ್ ಉಂಡು. ಆಂಡ ಸೇವೆ ಮಲ್ಪುನ ಜೋಕುಲೆಡ್ಲಾ ಸತ್ಯತೆ ಉಪ್ಪುಂಡು. ನಿಕುಲು ಈ ಗೀತೆನ್ ಜಗದಂಬನ ಮಂದಿರೊಗು ದೆತೊಂದು ಪೋದು ತೆರಿಪಾದ್ ಕೊರ್ಲೆ. ಜಗದಂಬೆ ಕನ್ಯೆಯಾದುಲ್ಲೆರ್. ಬ್ರಾಹ್ಮಣಿಯಾದುಲ್ಲೆರ್. ಜಗದಂಬೆಗ್ ಈತೊಂಜಿ ಭುಜಕುಲೆನ್ ದಾಯೆಗ್ ತೋಜಿಪದೆರ್. ದಾಯೆಗ್ ಅಕಲೆಗ್ ಮಸ್ತ್ ಜನ ಸಹಯೋಗಿ ಜೋಕುಲುಲ್ಲೆರ್. ಶಕ್ತಿ ಸೈನ್ಯ ಉಂಡತ್ತೆ. ಆಯಿನೆಡ್ದಾವರ ಚಿತ್ರೊಡ್ಲಾ ಮಸ್ತ್ ಬಾಹುನ್ ತೋಜಿಪದೆರ್ ಪಂಡ ಭುಜಕುಲೆನ್ ತೋಜಿಪದೆರ್. ಶರೀರೊನು ಎಂಚ ತೋಜಿಪಾವೆರ್. ಆಯಿನೆಡ್ದಾವರ ಈ ಬಾಹು ಅತ್ತ್ಂಡ ಭುಜಕುಲ್ನ ಸಂಕೇತ ಸಹಜವಾದುಂಡು. ಅಂಚನೆ ಶೋಭಿಸವುಂಡು. ಮಸ್ತ್ ಕಾರುನ್ ತೋಜಿಪಾಯೆರ್ಡ ತೂಯೆರೆ ಎಡ್ಡೆ ತೋಜುಜಿ. ಬ್ರಹ್ಮಗ್ಲ ಸಹ ಭುಜಕುಲೆನ್ ತೋಜಿಪಾವೆರ್. ನಿಕುಲು ಮಾತೆರ್ಲಾ ಆರ್ನ ಜೋಕುಲು ಆದುಲ್ಲರ್. ಆಂಡ ಈತೊಂಜಿ ಭುಜಕುಲೆನ್ ಅಕ್ಲೆಗ್ ತೋಜಿಪಾಯೆರೆ ಸಾಧ್ಯ ಇಜ್ಜಿ. ಆಯಿನೆಡ್ದಾವರ ನಿಕುಲು ಕನ್ಯೆರ್ಲಾ ಮಾತೆರ್ಲಾ ಸರ್ವಿಸ್ಡ್ ಪೋಡಾಪುಂಡು. ತಮ್ಮ ಸೌಭಾಗ್ಯನು ರೂಪಿಸವೊಡು. ನಿಕುಲು ಈ ಗೀತೆನ್ ಜಗದಂಬನ ಮಂದಿರೊಡು ದೆತೊಂದು ಪೋದು ಮಹಿಮೆ ಮಲ್ತರ್ಡ ಮಸ್ತ್ ಜನ ಬತ್ತ್ದ್ ಬುಡ್ಪೆರ್. ನಿಕುಲು ಪುದರ್ನ್ ಈತೊಂಜಿ ಪ್ರಸಿದ್ಧ ಮಲ್ಪೊಲಿ. ಒವು ಪರತ್ ಬ್ರಹ್ಮಕುಮಾರಿ ಸಹೋದರಿಯೆರೆಗ್ಲಾ ಸಹ ಸಾಧ್ಯ ಆದುಪ್ಪುಜಿ. ಎಲ್ಯ ಎಲ್ಯ ಕನ್ಯೆಯೆರ್ ಚಮತ್ಕಾರ ಮಲ್ತ್ದ್ ತೋಜಿಪಾವೊಲಿ. ಬಾಬಾ ಕೇವಲ ಒರಿಯಗ್ ಪನ್ಪುಜೆರ್. ಮಾತ ಕನ್ಯೆಯೆರೆಗ್ಲಾ ಪನೊಂದುಲ್ಲೆರ್. ಸಾವಿರಾರು ಜನ ಬತ್ತ್ದ್ ನಿಕಲ್ನ ಚರಣೊಲೆಗ್ ಬೂರುವೆರ್. ನಿಕಲೆಗ್ ಬೂರುನಾತ್ ಜನ ಅಕಲೆಗ್ ಬೂರುಜೆರ್. ಇಂದೆಟ್ ಲೋಕ ಮರ್ಯಾದೆ ಬುಡೊಡು. ನಿಕಲ್ನ ದುಂಬು ತರೆ ಬಗ್ಗಾವುನಾತ್ ಸಂಪೂರ್ಣ ನಷ್ಟ ಮೋಹಿಯಾದುಪ್ಪೊಡು. ಕೆಲವು ಜೋಕುಲು ಯಾನ್ ವಿವಾಹ ಆಪುಜಿ ಪವಿತ್ರ ಆದಿತ್ತ್ದ್ ಭಾರತನ್ ಸ್ವರ್ಗವಾದ್ ಮಲ್ಪುನ ಸೇವೆ ಮಲ್ಪುವೆ ಪಂದ್ ಪನ್ಪೆರ್. ಅಧರ್ ಕುಮಾರಿ ಆದಿತ್ತ್ಂಡಲ ಸಹ ಒಂತೆ ಕಲೆ ಬೂರ್ದೇ ಬೂರುಂಡು. ಕುಮಾರಿ ವಿವಾಹ ಮದಿಮೆ ಆಯೆಲೆಂದಿತ್ತ್ಂಡ ಕಲೆ ಬೂರರೆ ಸುರು ಆಪುಂಡು. ರಂಗ್ ರಂಗ್ದ ಮಾಯೆ ಬರರೆ ಸುರು ಆಪುಂಡು. ಈ ಜನ್ಮೊಡು ಮನುಷ್ಯೆರ್ ಎಂಚೆತ್ತೆರ್ ಎಂಚಿನ ಬೋಡಾಂಡಲ ಆವೊಲಿ. ಮಮ್ಮಲ ಸಹ ಈ ಜನ್ಮೊಡೇ ಆತ್ ಪ್ರಾಪ್ತಿ ಮಲ್ತೊಂದೆರ್. ಮನುಷ್ಯೆರೆಗ್ ಅಲ್ಪ ಕಾಲಗಾದ್ ಪದವಿ ತಿಕ್ಕುಂಡು. ಆಂಡ ಮಮ್ಮಗ್ 21 ಜನ್ಮಗಾದ್ ಪದವಿ ತಿಕ್ಕುಂಡು. ನಿಕುಲು ಸಹ ನರಡ್ದ್ ನಾರಾಯಣ, ನಾರಿಡ್ದ್ ಲಕ್ಷ್ಮೀ ಆವೊಂದುಲ್ಲರ್. ಸಂಪೂರ್ಣ ತೇರ್ಗಡೆಯಾದ್ ಬುಡಿಯರ್ಡ ಐಡ್ದ್ ಬೊಕ್ಕ ದೈವಿ ಜನ್ಮ ತಿಕ್ಕುಂಡು. ಅಕಲೆಗಂತೂ ಅಲ್ಪ ಕಾಲದ ಸುಖ ತಿಕ್ಕುಂಡು. ಐಟ್ಲಾ ಮಸ್ತ್ ಚಿಂತೆ ಉಂಡು. ಆಂಡ ಎಂಕುಲಂತೂ ಗುಪ್ತವಾದುಲ್ಲ. ಎಂಕುಲು ಪಿದಯಿಗ್ ಎಂಚಿನಲ ಶೋ ಮಲ್ಪೊಡುಂದಿಜ್ಜಿ. ಜಗತ್ತ್ದಕುಲು ಶೋ ಮಲ್ಪುವೆರ್. ಈ ರಾಜ್ಯ ಅಂತೂ ಮೃಗತೃಷ್ಣೆ ಸಮಾನವಾದುಂಡು. ಶಾಸ್ತ್ರೊಡ್ಲ ಸಹ ಅಂಧೆರ್ನ ಜೋಕುಲು ಅಂಧೆರ್ ಪಂದ್ ದ್ರೌಪದಿ ಪಂತಲ್. ಪಂಡ ಒಯಿನ್ ನಿಕುಲು ರಾಜ್ಯ ಪಂದ್ ತೆರಿವೆರೋ ಇಂದು ಇತ್ತೆ ಸಮಾಪ್ತಿ ಆಂಡ್ ಪಂಡ ಆಂಡ್. ನೆತ್ತೆರ್ದ ಸುದೆಕುಲು ಅರಿಯರೆ ಸುರು ಆಪುಂಡು. ಏಪ ಭಾರತ ಪಾಕಿಸ್ತಾನದ ವಿಭಜನೆ ಆಂಡೋ ಅಪಗ ಇಲ್ಲ್ ಇಲ್ಲಲ್ ಏತೊಂಜಿ ಲಡಾಯಿಲು ಆಂಡ್. ಇತ್ತೆಂತೂ ನಡತೊಂದು ತಿರ್ಗೊಂದೇ ರಸ್ತೆಡೇ ಲಡಾಯಿ ಆಪುಂಡು. ಏತ್ ನೆತ್ತೆರ್ ಹರಿಯುಂಡು. ಐಡ್ದಾವರ ಇಂದೆಕ್ ಸ್ವರ್ಗ ಪಂದ್ ಪನ್ಪೆರೆ. ಎಂಚಿನ ಇಂದೇ ಪೊಸ ದೆಹಲಿ ಪೊಸ ಭಾರತನೇ ಪೊಸ ಭಾರತ ಅಂತೂ ಸ್ವರ್ಗವಾದಿತ್ತ್ಂಡ್. ಇತ್ತೆ ವಿಕಾರದ ಪ್ರವೇಶತೆ ಆಪುನ ಕಾರಣ ಮಾತೆರ್ಲಾ ಶತ್ರುವಾದುಲ್ಲೆರ್. ರಾಮ ರಾವಣ ಜನ್ಮನು ಭಾರತೊಡೇ ತೋಜಿಪಾವೆರ್. ಶಿವ ಜಯಂತಿನ್ ವಿದೇಶೊಡು ಆಚರಣೆ ಮಲ್ಪುಜೆರ್. ಮುಲ್ಪನೇ ಆಚರಣೆ ಮಲ್ಪುವೆರ್. ರಾವಣನ್ ಏಪ ಬರ್ಪೆ ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಏಪ ದಿನ ಮುಕ್ತಾಯವಾದ್ ರಾತ್ರಿ ಸುರು ಆಪುಂಡು ಅಪಗ ರಾವಣೆ ಬತ್ತ್ ಬುಡ್ಪೆ. ಒಯ್ಕ್ ವಾಮ ಮಾರ್ಗ ಪಂದ್ ಪನೊಡಾಪುಂಡು. ಐನೆರ್ದಾವನೆ ವಾಮ ಮಾರ್ಗೊಡು ಪೋಯೆರ್ ಪೋಪುನೆರ್ದಾವರ ದೇವತೆಲ್ನ ಸ್ಥಿತಿ ಎಂಚಿನಾದ್ ಬುಡ್ಪುಂಡು ಪಂದ್ ತೋಜಿಪವೆರ್. ಜೋಕುಲು ಸರ್ವಿಸ್ ಮಲ್ಪೊಡು. ಏರ್ ಸ್ವಯಂ ಜಾಗೃತ ಆದುಪ್ಪೆರೋ ಅಕುಲೇ ಬೇತೆಕ್ಲೆನ್ ಜಾಗೃತ ಮಲ್ಪುವೆರ್. ಬಾಬಾ ಅಂತೂ ಶುಭ ಚಿಂತಕ ಆದುಲ್ಲೆರ್. ಬಾಬಾ ತೆರಿಪೆರ್ ಮೊಕ್ಲೆಗ್ ಒಲ್ಪಲ ಮಾಯದ ಪೆಟ್ಟ್ ಬೂರಂದೆ ಉಪ್ಪಡ್. ಕಾಯಿಲೆ ಆಂಡ ಸೇವೆ ಮಲ್ಪೆರೆ ಸಾಧ್ಯ ಆದುಪ್ಪುಜಿ. ಜಗದಾಂಬಗ್ ಜ್ಞಾನದ ಕಳಸ ತಿಕ್ಕುಂಡು. ಲಕ್ಷ್ಮಿಗ್ ಅಲ್ ಲಕ್ಷ್ಮಿಗ್ ಅತ್ತ್. ಲಕ್ಷ್ಮಿಗ್ ದ ಕಾಸ್ ಕೊರ್ಪೆರ್. ಒಯಿರ್ದ್ ಲಕ್ಷ್ಮಿ ದಾನ ಮಲ್ಪುವೆರ್ ಆಂಡ ಸತ್ಯಯುಗೊಟು ದಾನ ಇಂಚಿನೆನ್ ಮಲ್ಪುಜೆರ್. ಏಪಲ ದಾನೊನು ಬಡವೆರೆಗ್ ಕೊರೊಡಾಪುಂಡು. ಐನೆರ್ದಾವರ ಕಣ್ಣೀರ್ ಮಂದಿರೊಳೆಗ್ ಪೋದು ಇಂಚ ಸರ್ವಿಸ್ ಮಲ್ತೆರ್ಡ ಮಸ್ತ್ ಜನ ಬರ್ಪೆರ್. ಶಭಾಸ್ ಪನ್ಪೆರ್. ಕಾರ್ಲೆಗ್ ಕಾರ್ಗ್ ಅಡ್ಡ ಬೂರುವೆರ್. ಮಾತೆರೆಗ್ ಮಾನ್ಯತೆ ಉಂಡು. ಐನೆರ್ದಾವರ ಮಾತೆರ್ ಪಂಡೆರ್ಡ ಪ್ರಫುಲ್ಲಿತ ಆದ್ ಬುಡ್ಪೆರ್. ಪುರುಷೆರೆರ್ದ್ಲ ತಮ್ಮದೇ ನಶೆ ಉಪ್ಪುಂಡತ್ತೆ. ಬಾಬಾ ತೆರಿಪಾಯೆರ್ ಈ ಸಾಕಾರಿ ಬಾಬಾ ಬಾಹರಿ ಆಮಿ ಆದುಲ್ಲೆರ್. ಮೊಕ್ಲೆಡ ವಾ ಲಾರ್ಡ್ ಅತ್ತ್ಂಡ ಪರಮಾತ್ಮ ಉಪ್ಪೆರೋ ಅಕುಲು ದೇವನ ದೇವ ಆದುಲ್ಲೆರ್. ಕೃಷ್ಣಗ್ ಲಾರ್ಡ್ ಕೃಷ್ಣ ಪಂದ್ ಪನ್ಪೆರ್. ಆಂಡ ಎಂಕುಲು ಪನ್ಪ ಕೃಷ್ಣಗ್ ಲ ದೇವನ ದೇವ ಪರಮಾತ್ಮ ಆದುಲ್ಲೆರ್. ಅವರೇ ಆರ್ ಈ ಇಲ್ಲನ್ ಪಂಡ ಬ್ರಹ್ಮನ ಶರೀರ ಕೊರೊಡಾಪುಂಡು. ಐನೆರ್ದಾವರ ಇಂಬೆರ್ ಬ್ರಹ್ಮ ಪಂಡ ಯಜಮಾನ ಬೊಕ್ಕ ಯಜಮಾನಿ ರಡ್ಡ್ ಜನಲ ಆದುಲ್ಲೆರ್. ಮೇರ್ ಪುರುಷೆಲ ಆದುಲ್ಲೆರ್ ಸ್ತ್ರೀಲ ಆದುಲ್ಲೆರ್. ಆಶ್ಚರ್ಯ ಅತ್ತೆ. ಭೋಗನು ದೀವೊಡಾಪುಂಡು. ಐರ್ದಾವರ ಬಾಬಾಗ್ ಮಾತೆರ್ನಲ ನೆನಪು ಪ್ರೀತಿನ್ ಕೊರ್ಪುನವು ಮಾಲಿಕ ಬಾಬಾನ ಖುಷಿರ್ದ್ ಅಭಿನಂದನೆನ್ ಕಡಪುಡುಗ. ಇಂದು ಒಂಜಿ ಸಂಪ್ರದಾಯವಾದುಂಡು. ಎಂಚ ಸುರುಟು ಸಾಕ್ಷಾತ್ಕಾರವಾದಿತ್ತುಂಡು ಅಂಚನೆ ಅಂತ್ಯೊಡ್ಲ ಬಾಬಾ ಮಸ್ತ್ ಖುಷಿ ಪಡಿಸವೆರ್. ಈ ಅಬ್ಬು ಪರ್ವತೊಗು ಜೋಕುಲು ಮಸ್ತ್ ಜನ ಬರ್ಪೆರ್. ಮುಲ್ಪ ಏರ್ ಉಪ್ಪೆರೋ ಅಕುಲೇ ಸಾಕ್ಷಾತ್ಕಾರನು ಮಲ್ಪುವೆರ್. ಎಡ್ಡೆ ವಿಷಯ. ರಾತ್ರೆದ ಕ್ಲಾಸ್ ಎನ್ಮ ನಾಲ್ ಅಜ್ಪತ್ತೆನ್ಮ ಈ ಈಶ್ವರ್ಯ ಮಿಷನ್ ನಡತೊಂದುಂಡು. ಏರ್ ಎಂಕಲ್ನ ದೇವಿ ದೇವತಾ ಧರ್ಮದಕುಲಾದುಲ್ಲೆರೋ ಅಕುಲೇ ಬರ್ಪೆರ್. ಎಂಚ ಅಕಲ್ನವು ಕ್ರಿಶ್ಚಿಯನ್ರಾದ್ ಮಲ್ಪುನ ಮಿಷನ್ ಆದುಂಡು. ಏರ್ ಕ್ರಿಶ್ಚಿಯನ್ ಆದುಪ್ಪೆರೋ ಅಕ್ಲೆಗ್ ಕ್ರಿಶ್ಚಿಯನ್ ವಂಶೊಡು ಸುಖ ತಿಕ್ಕುಂಡು. ಎಡ್ಡೆ ವೇತನ ತಿಕ್ಕುಂಡು. ಐನೆರ್ದಾವರ ಮಸ್ತ್ ಜನ ಕ್ರಿಶ್ಚಿಯನ್ನರಾದ್ ಬುಡ್ಪೆರ್. ಭಾರತವಾಸಿಲು ಏತೊಂಜಿ ವೇತನನ್ ಕೊರ್ರೆ ಸಾಧ್ಯ ಇಜ್ಜಿ. ಮುಲ್ಪ ಭ್ರಷ್ಟಾಚಾರಲ ಮಸ್ತ್ ಉಂಡು. ಮದ್ಯೊಡು ಲಂಚೊನು ದೆತೊನೊಂದಿತ್ತುಂಡ ನೌಕರಿರ್ದಲ ದೆತ್ತ್ ಪಾಡುವೆರ್. ಇಂಚಿನ ಪರಿಸ್ಥಿತಿಡ್ ಎಂಚಿನ ಮಲ್ಪೊಡು ಪಂದ್ ಜೋಕುಲು ಕೇನುವೆರ್. ಅಪಗ ಯುಕ್ತಿರ್ದ್ ಕೆಲಸ ಮಲ್ಪುಲೆ. ಅಂಚಿನೆನ್ ಶುಭ ಕಾರ್ಯಡ್ ಉಪಯೋಗ ಮಲ್ಪುಲೆ ಪಂದ್ ಬಾಬಾ ತೆರಿಪಾವೆರ್. ಮುಲ್ಪ ಮಾತೆರ್ಲ ಓ ಪತಿತ ಪಾವನ ಬಲೆ ಬತ್ತ್ದ್ ಎಂಕ್ಲೆನ್ ಪಾವನ ಮಲ್ಪುಲೆ ಬಿಡುಗಡೆ ಮಲ್ಪುಲೆ ಇಲ್ಲಗ್ ಲೆತೊಂದು ಪೋಲೆ ಪಂದ್ ಬಾಬನ್ ಲೆಪ್ಪುವೆರ್. ಐರ್ದಾವರ ಅವಶ್ಯವಾದ ಇಲ್ಲಗ್ ಲೆತೊಂದು ಪೋಪೆರತ್ತೆ. ಇಲ್ಲಗ್ ಪೋಯೆರೆಗಾದೆ ಈತೊಂಜಿ ಭಕ್ತಿ ಇಂಚಿನೆನ್ ಮಲ್ಪುವೆರ್. ಆಂಡ ಬಾಬಾ ಏಪ ಬರ್ಪೆರೋ ಅಪಗನೆ ಲೆತೊಂದು ಪೋಪೆರ್. ಭಗವಂತೆ ಒರಿಯೇ ಆದುಲ್ಲೆರ್. ಮಾತೆರ್ಡಲ ಭಗವಂತೆ ಬತ್ತ್ದ್ ಪಾತೆರುಜೆರ್. ಆರ್ ಬರ್ಪುನನೇ ಸಂಗಮೊಟು. ಇತ್ತೆ ನಿಕುಲು ಇಂಚಿನ ಪಾತೆರನ್ ಒಪ್ಪುಜರ್. ಸುರುಕು ಒತ್ತೊಂದಿತ್ತರ ಆಂಡ ಇತ್ತೆ ಭಕ್ತಿ ಮಲ್ಪುಜರ್. ಇತ್ತೆ ನಿಕುಲು ಪನ್ಪರ್ ಎಂಕುಲು ಸುರುಕು ಪೂಜೆ ಮಲ್ತೊಂದಿತ್ತ ಇತ್ತೆ ಬಾಬಾ ಎಂಕ್ಲೆನ್ ಪೂಜ್ಯ ದೇವತೆಯಾದ್ ಮಲ್ಪೆರೆ ಬೈದೆರ್. ಸಿಖ್ಖೆರೆಗ್ಲ ಸಹ ತೆರಿಪಲೆ. ಮನುಷ್ಯರೆನ್ ದೇವತೆಯಾದ್ ಮಲ್ಪುವೆರ್ ಪನ್ಪುನ ಗಾಯನ ಉಂಡತ್ತೆ. ದೇವತೆಲ್ನ ಮಹಿಮೆಲ ಉಂಡು. ಐನೆರ್ದಾವರ ದೇವತೆಲು ಸತ್ಯಯುಗೊಟ್ಟೆ ಉಪ್ಪುವೆರ್. ಇಂದು ಕಲಿಯುಗವಾದುಂಡು. ಬಾಬಲ ಸಹ ಸಂಗಮಯುಗೊಟ್ಟೆ ಪುರುಷೋತ್ತಮ ಆಪುನ ಶಿಕ್ಷಣನ್ ಕೊರ್ಪೆರ್. ದೇವತೆಲು ಮಾತೆರ್ದಲ ಎಡ್ಡೆ ಆದುಲ್ಲೆರ್. ಐನೆರ್ದಾವರನೆ ಅಕ್ಲೆನ್ ಅಕ್ಲೆನ್ ಈತೊಂಜಿ ಪೂಜೆ ಮಲ್ಪೆರ್. ಏರ್ನ ಪೂಜೆನ್ ಮಲ್ಪೆರೋ ಅಕುಲು ಅವಶ್ಯವಾದ್ ಏಪನೋ ಇತ್ತೆರ್ ಇತ್ತೆ ಇಜ್ಜಿ. ಈ ರಾಜಧಾನಿ ಇತ್ತುಂಡು ಅವು ಕಳೆದು ಪೋಂಡು ಪಂದ್ ತೆರಿವೆರ್. ಇತ್ತೆ ನಿಕುಲು ಗುಪ್ತವಾದುಲ್ಲರ್. ನಿಕುಲು ವಿಶ್ವದ ಮಾಲೀಕಾಪರ್ ಪಂದ್ ಏರೆಗಾಂಡಲ ತೆರಿದುಂಡೆ. ನಿಕ್ಲೆಗ್ ಓದುದು ತೆರಿದುಂಡು. ಓದು ಓದು ಎಂಕುಲು ಈ ರೀತಿಯಾಪ ಪಂಡ ನಿಕ್ಲೆಗ್ ತೆರಿದುಂಡು ಓದುದು ಎಂಕುಲು ಈ ರೀತಿಯಾಪ. ವಿದ್ಯೆದ ಮಿತ್ತ್ ಪೂರ್ಣ ಗಮನ ಕೊರೊಡು. ಬಾಬಾನ ಪ್ರೀತಿರ್ದ್ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ಎಂಕ್ಲೆನ್ ವಿಶ್ವದ ಮಾಲೀಕ ಆದ್ ಮಲ್ಪುವೆರ್ ಪಂದ್ ನೆನಪುನು ದಾಯೆಗ್ ಮಲ್ಪೆರೆ ಬಲ್ಲಿ. ಐರ್ದ್ ಬೊಕ್ಕ ದೈವಿಗುಣಕುಲು ಉಪ್ಪುಂಡು. ಎಡ್ಡೆ ವಿಷಯ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬಾ ಬೊಕ್ಕ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಶುಭರಾತ್ರಿ ಅಂಚನೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಈ ಪ್ರಪಂಚೊಡು ತಮ್ಮ ಪಿದಯಿದ ಶೋ ಮಲ್ಪೆರೆ ಬಲ್ಲಿ. ಸಂಪೂರ್ಣ ಉತ್ತೀರ್ಣ ಆಯೆರೆ ಗುಪ್ತ ಪುರುಷಾರ್ಥ ಮಲ್ತೊಂದು ಉಪ್ಪೊಡಾಪುಂಡು. ಈ ರಂಗು ರಂಗುದ ಪ್ರಪಂಚೊಡು ತಿಕ್ಕುದು ಬೂರ್ರೆ ಬಲ್ಲಿ. ನಷ್ಟ ಮೋಹಿಯಾದ್ ಬಾಬನ ಪುದರ್ನ್ ಪ್ರಸಿದ್ಧ ಮಲ್ಪುನ ಸೇವೆ ಮಲ್ಪೊಡು. ಮಾತೆರ್ನಲ ಸೌಭಾಗ್ಯನು ಬೆಳಗೈಸವಡಾಪುಂಡು. ವರದಾನ. ಹೃದಯರಾಮ ಬಾಬನ ನೆನಪುದ ಮೂಲಕ ಮೂಜಿ ಕಾಲೊನು ಮಸ್ತ್ ಎಡ್ಡೆತೆ ಮಲ್ಪುನಂಚಿನ ಇಚ್ಛಾಮುಕ್ತ ಭವ. ವಾ ಜೋಕುಲು ಹೃದಯಡ್ ಒರಿ ಹೃದಯರಾಮ ಬಾಬನ ನೆನಪುಂಡೋ ಅಕುಲು ಸದಾ ವಾಹ್ ವಾಹ್ ದ ಗೀತೆನ್ ಪನೊಂದುಪ್ಪುವೆರ್. ಅಕಲ್ನ ಮನಸ್ಸುಡ್ ಸ್ವಪ್ನೊಡ್ಲಾ ಅಯ್ಯೋ ಪನ್ಪುನ ಶಬ್ದ ಉಪ್ಪುಜಿ ದಾಯೆ ಪಂಡ ಎಂಚಿನ ಆಂಡ ಅವು ವಾಹ್, ಎಂಚಿನ ಆಪುಂಡು ಅವುಲಾ ಸಹ ವಾಹ್, ಬೊಕ್ಕ ಎಂಚಿನ ಆವೊಡೋ ಅವುಲಾ ಸಹ ವಾಹ್. ಮೂಜಿ ಕಾಲೊಲ ವಾಹ್ ವಾಹ್ ಉಂಡು ಪಂಡ ಸದಾ ಮಸ್ತ್ ಎಡ್ಡೆ ಆದುಂಡು. ಒಲ್ಪ ಮಾತಲ ಎಡ್ಡೆನೇ ಉಂಡು ಅಲ್ಪ ಒವ್ವೇ ಇಚ್ಛೆ ಉತ್ಪನ್ನ ಆಯೆರೆ ಸಾಧ್ಯ ಇಜ್ಜಿ ದಾಯೆ ಪಂಡ ಎಡ್ಡೆ ಪಂದ್ ಅಪಗ ಪನ್ಪೆರ್. ಏಪ ಮಾತ ಪ್ರಾಪ್ತಿ ಆದುಪ್ಪುಂಡು ಪ್ರಾಪ್ತಿ ಸಂಪನ್ನ ಆಪುನನೇ ಇಚ್ಛಾ ಮುಕ್ತ ಆದುಪ್ಪುನಿ ಆದುಂಡು. ಸ್ಲೋಗನ್ ಸಂಸ್ಕಾರನು ಇಂಚ ಶೀತಲ ಆದ್ ಮಲ್ತೊಂದು ಬುಡ್ಲೆ ಐಟ್ ಆವೇಶದ ಸಂಸ್ಕರಣ ಇಮರ್ಜಿ ಆಯೆರೆ ಬಲ್ಲಿ. ಅಚ್ಚಾ, ಓಂ ಶಾಂತಿ.